ನಮಸ್ಕಾರ ಅಣ್ಣನಕ್ಲಿಗೆ ಮಾತ ಇನಿತಿ ವಿಡ್ಯುಡು ಯಾನ್ ತುಳುತ ಬಗ್ಗೆ ನಾಲ್ ಪಾತೆರ ನಿಕ್ಲೆನ್ನುವಾರು ತುಳುತ ಬಗ್ಗೆ ಮೇ ದಾದ ಪಾತೆರು ಬಂದು ದಾದ ಬಂಡ ನೆನ್ನ ತುಳು ಚಾನಲ್ ಆದ ತುರುಟು ತುಳುತ ಬಗ್ಗೆ ಒಂಜಿ ಎಲ್ಲಿಯ ಸ್ಮಾಲ್ ಎಲ್ಲಿ ಒಂಜಿ ಆಯ್ತಾ ಪರಿಚಯ ನಾನು ಮಂತ್ ಕೊಡ್ತೆ ಇಷ್ಟಿನ ಮಂತ್ ಕೊಡ್ತೆ ನಿಗಲ್ಡೇರಲ್ಲ ಕೇಂದ್ರೆರಡ ತುಳುತ ಬಗ್ಗೆ ದಾದ ನಿಕ್ ತುಳು ಗೊತ್ತುಂಡು ಈ ತುಳು ಪಾತೆರು ಬಂದು ನಿಕ್ ದಾದ ಗೊತ್ತುಂಡು ಬಂಡ ನಂಗೆ ದಾಲ ಗೊತ್ತು ಆಯ್ತಾ ಇಷ್ಟು ಯಾಪ ಸ್ಟಾರ್ಟ್ ಆನ್ ಬಂಡೆ ಗೊತ್ತುಪ್ಪ ಅಂತ ಕೆಲವರೇ ಗೊತ್ತು ಹಿರಿಯಾಕ್ಲಿ ಇಲ್ಲ ಇತ್ತೆರಡ ಅಕ್ಲೆ ಗೊತ್ತು ಅಂಚಿನ ಒಂಜಿ ಎಲ್ಲಿಯ ಇಷ್ಟು ನಾನು ಇನಿತ್ತ ಈ ವಿಡಿಯೋ ತೆರಿಪಾರೊಳ್ಳಿ ಅಂಚನ ಬಲೆ ವಿಡಿಯೋ ಶುರು ಮಾಡ್ಕೊ. ತುಳು ಭಾಷೆದ ಬಗ್ಗೆ ನಮಗೆ ಗೊತ್ತುಂಟು. ತುಳು ಭಾಷೆ ಬಂಡ ಪಂಚದ್ರಾವಿಡ ಭಾಷೆ. ದಕ್ಷಿಣ ಭಾರತ ಬೇತ ಒಳ್ಳೆಜ್ಜಿ ತುಳು ಭಾಷೆ. ಅದು ದಕ್ಷಿಣ ಭಾರತದ ಮಾತ್ರ ತುಳು ಭಾಷೆ ಉಂಟು. ದಕ್ಷಿಣ ಭಾರತದ ಕೇರಳ, ಕಾಸರಗೋಡು, ಚಂದ್ರಗಿರಿ ಹಿಡಿದು ಉಡುಪಿ ಅಂಚೆ ಕುಡ್ಲಮುಟ್ಟ ಉಂಡು. ಆ ಪ್ಲೇಸ್ ಪೂರ ತುಳುನಾಡಾದಿತ್ತೇನೆ. ಮೂಲು ಪಂಚದ್ರಾವಿಡ ಭಾಷೆ. ಪಂಚದ್ರಾವಿಡ ಭಾಷೆ ಐನು ಭಾಷೆ ಒಂಜಿ ತುಳು, ಕನ್ನಡ, ಮಲಯಾಳಂ, ತಮಿಳು, ತೆಲುಗು, ಒಗ ತುಳು ಅಂಚ ಐನು ಭಾಷೆಯಲ್ಲುಂಟು. ಐನು ಭಾಷೆ ಎರಡು ಒಂಜನದ ಈ ತುಳು ಭಾಷೆ. ತುಳು ಭಾಷೆ ದಾದ ಬಂಡವು ಫಸ್ಟ್ ತುಳುಕು ಲಿಪಿ ಇತ್ತೇನೆ, ಸುರುಕು ಲಿಪಿ ಇತ್ತೇನೆ. ಬ್ರಾಹ್ಮಣೆರಡು ಇತ್ತಂಡವು. ತುಳು ಭಾಷೆ ಸ್ಟಾರ್ಟ್ ಆತೇನೆ ಬ್ರಾಹ್ಮಣರೆಡ್ದು. ಬ್ರಾಹ್ಮಣರು ಶ್ಲೋಕ ಮತ ಮಲ್ ಭಜನೆಡು ಶ್ಲೋಕ ಮತ ಮಲ್ಪನಾಗ ಐಟು ತುಳು ಭಾಷೆಯನ್ನು ಉಪಯೋಗ ಮಂತೊಂದಿತ್ತೇರು ಪಂಡ ನಂಚಿನ ಪುರಾವೆತಿಗಿದ್ದಾನೆ. ಅಂಚನೆ ತುಳು ಭಾಷೆ 10ನೇ ಶತಮಾನ ಸ್ಟಾರ್ಟ್ ಆತಾನೆ. ಫಸ್ಟ್ ಮಾಧವ ಮತದ ತಿಗಳಾರಿ ಸರ್ವಮೂಲ ಗ್ರಂಥ 700 ವರ್ಷಕ್ಕೆ ದುಂಬುದ. ಆ ಗ್ರಂಥಡು ತುಳುತ ಬರವಳು ಒಕ್ಕ ತುಳುತ ಕೆಲವು ಕಾದಂಬರಿಗಳು ತುಳುತ ಒಂಜಿ ಗ್ರಂಥವೇ ಪನೊಳಿ. ಆ ಗ್ರಂಥ 700 ವರ್ಷಕ್ಕೆ ದುಂಬುದ ಹಿಸ್ಟ್ರಿ ಆದುಂಡವು ತುಳು ಗ್ರಂಥ. ಐದು ಪಕ್ಕ 1887 ತುಳುತ ಫಸ್ಟ್ ಯಕ್ಷಗಾನ ಸ್ಟಾರ್ಟ್. ಫಸ್ಟ್ ಸುರುತ ಯಕ್ಷಗಾನ ಶುರುವಾತೀನಿ 1887ನೇ ಇಸವಿ. ಅವು ಪಂಚವಟಿ ವಾಲಿ ಸುಗ್ರೀವ ಅಂತ ನಚ್ಚಿತನಜಿ ಯಕ್ಷಗಾನ ದುಂಬದ ಯಕ್ಷಗಾನವು ಪಂಚವಟಿ ವಾಲಿ ಸುಗ್ರೀವ ಅವು ಭಾರಿ ಎಡ್ಡೆ ಒಂಜಿ ತುಳು ಯಕ್ಷಗಾನ ಆದಿತ್ತಂದು. ಫಸ್ಟ್ ತುಳು ಯಕ್ಷಗಾನ 1887ನೇ ಇಸವಿ. ನಮ್ಮೈತೆ ಮಾತಿರಲ್ಲ ಮೂವಿ ತೂಪ ಹೊಸ ಮೂವಿ ಬತ್ತಂತೆ ಹೊಸ ಚಾಲಿಗಳು ಬಾರಿ ಇಟ್ಟ ನಮ್ಮ ಐದು ಪಕ್ಕ ಇತ್ತ ಬತ್ತಿನ ಮಾತು ಇತ್ತ ಮೂರನೇ ಎಲ್ಲಂಜಿ ಒಂಜಿ ಇಂಗ್ಲೀಷ್ ಮೂವಿ ಬರೀ ಇಂಗ್ಲೀಷ್ ಭಾಷೆ ಇರ್ತವು. ಇಂಗ್ಲೀಷ್ ಪಂದು ತುಳು ಮೂವಿ ಅರವಿಂದ್ ಬೋಲಾರ್ ಅಕ್ಲ ಮತ್ತು ಭಾರಿ ಆ್ಯಕ್ಟಿಂಗ್ ಡೆಡ್ ಉಂಟು. ಅಂಜನ ನಮ್ಮ ಇತ್ತದ ಮೂವಿದ ಬಗ್ಗೆ ನಮ್ಗೆ ಗೊತ್ತುಂಟು. ಫಸ್ಟ್ ತುಳು ಮೂವಿ ಹೋಗ್ಬತ್ತಂತ ಗೊತ್ತುಂಡ ಅವೇ ಸಾರತ್ತ ಒರ್ಮಣುತ್ತ ಎಲ್ಪತ್ತ ಒಂಜಿ ಸಾರತ್ತ ಒರ್ಮಣುತ್ತ ಎಲ್ಪತ್ತೊಂಜಿ ಅಂದ್ರೆ ಸಾರತ್ತ ಒರ್ಮಣುತ್ತ ಎಲ್ಪತ್ತೊಂಜಿ ಎನ್ನ ತಂಗಡಿ ಬಂದು ನಚ್ಚಿತನೊಂಜಿ ಮೂವಿ ಬರ್ತದೆ. ಫಸ್ಟ್ ಸುರು ಸಾರದ ಒರ್ಮಣುತ್ತ ಎಲ್ಪತ್ತೊಂಜೆಡು ಎನ್ನ ತಂಗಡಿ ಮೂವಿ ಬರ್ತದೆ. ಸುರುಟು 1940 ಜನವರಿ ದಾನಿ ಕುಡ್ಲಾಡು ತುಳು ಕೂಟ ಸ್ಥಾಪನೆ. ಕುಡ್ಲಾಡು ತುಳು ಕೂಟ ಸ್ಥಾಪನೆ 1940 ಅವು ನಮ್ಮ ಮೇರೆಯರು ಪ್ರಸಿದ್ಧ ದುಂಬುದ ವಕೀಲರಾಯನಂಚಿನ SR ಹೆಗ್ಡೆ ಕೊಂಡಂಚಿತನಾರ್ನ ಅಧ್ಯಕ್ಷತೆ ತುಳುಕೂಟ ನಡತಾನೆ 1940. ಐದಕ್ಕ ನೆಕ್ಸ್ಟ್ ಇಯರ್ 1971 ಎನ್ನ ತಂಗಡಿ ಬಂದು ನಚ್ಚಿತ ಮೂವಿ ಬರ್ತಾನೆ. ಐದಕ್ಕೆ 4 ಮೂವಿ ಒಟ್ಟಿಗೆ ಬರ್ತಾನೆ. ಬಗೆತ ಬಗ್ಗೆ ಬಿಸತ್ತಿ ಬಾಬು ಅಂಚನೆ ಕೆಲವು ಮೂವಿಲು ಬರ್ತಾನೆ. ಐದು ಬಗ್ಗ 1994ನೇ ಇಸವಿ ಮೂಲ್ಕಿಡೊಂಜಿ ತುಳುಕೂಟ ನಡತಾನೆ. ಮೂಲ್ಕಿಡು ಅಮೃತ ಸೋಮೇಶ್ವರನ ಅಧ್ಯಕ್ಷತೆ ಮೂಲ್ಕಿಡೊಂಜಿ ತುಳುಕೂಟ ಸ್ಥಾಪನೆ. ನೆಕ್ಸ್ಟ್ ಮಾತ ಒಂಜಿ ಇಲ್ಲಿಯ ವಿಷಯಗಳನ್ನು ನಮ್ಮ ದುಂಬು ತೆರಿಯೋ ನೋಡು. ತುಳುತ ಬಗ್ಗೆ ಏರಲ್ಲ ಕೇಂದ್ರೆರಡ ತುಳು ಯಾಪ ಸ್ಟಾರ್ಟ್ ಆತನ ಮಾರ ತುಳು ತೆಂಚಿನ ಇಷ್ಟು ನಿಗ್ಲೆ ಗೊತ್ತುಂಡು. ತುಳು ಭಾಷೆ ಉಂಡು, ತೆಲಿಪಿಲ ಉಂಡು ತುಳುತ. ಕುಡ್ಲಾಡು ಪುರ ಕರ್ನಾಟಕದ ಸಾಧಾರಣ ದಿಕ್ಕಡು ತುಳುತ ಲಿಪಿನ ಕಲ್ಪ ಒಂದುಳ್ಳಿ ಎಂಕ್ಲ ಕಲ್ಪೋಡು ಎಂಕ್ಲ ಗೊತ್ತಿಜ್ಜಿ. ನಾನು ತುಳುತ ಆಯ್ತು ಸ್ಪೀಚ್ ಮಂತ ಇರಲಿ ಎಂಕ್ ಗೊತ್ತಿಜ್ಜಿ ತುಳು ಭಾಷೆ ಅಂದ ತುಳು ಲಿಪಿ ಕಲ್ಪೋಡು. ನಾನು ಅಂಚೆನಿಡ್ದಾದ ನೆಕ್ಸ್ಟ್ ವೀಡಿಯೋಡು ಏನನ್ನೇ ಮಾತ ತುಳುತ ಬಗ್ಗೆ ನನ್ನ ಹೆಚ್ಚ ಮಾಹಿತಿನ ಕೊರಿಯರೊಳ್ಳೆ ನಿಗ್ಲಿ ಈ ವಿಡಿಯೋನ ತೂಳೆ ತಿರ್ತು ಸಬ್ಸ್ಕ್ರೈಬ್ ಬಟನ್ ಉಂಡು ಏನು ಒತ್ತುಲೆ ಸಬ್ಸ್ಕ್ರೈಬ್ ಆಯ್ನಾತು ಜಾಸ್ತಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಎನ್ನ ವೀಡಿಯೋಗೆ ಸಪೋರ್ಟ್ ಮಾಡ್ಕೊಳ್ಳಿ ಪಣಂದು ಈ ವಿಡಿಯೋನ ಉಂತಾವೆ ಮಾತೇರೆಗ್ಲ ಅಣ್ಣನಕ್ಲೆ ಸೋಲ್ಮೇಲು ಜೈ ತುಳಣ.